ನಮಸ್ಕಾರ ಮತ್ತೆ ರೆಗ್ಲಾ ನಮ್ಮ ಇನ್ನಿತ್ತ ವ್ಲಾಗ್ಡ್ ಗಾರ್ಡನ್ಸ್ ಬೈ ದ ಬೇ ಪಂದ್ ಸಿಂಗಪೂರ್ಡ್ ಒಂಜಿ ಟೂರಿಸ್ಟ್ ಅಟ್ರಾಕ್ಷನ್ ಜಾಗ ಉಂಡು. ಅಲ್ತ ಬಗ್ಗೆ ಅಲ್ಪದಾದ ಪುರ ಉಂಡು ಪಂದ್ ಅವೆತ ಬಗ್ಗೆ ಮಾಹಿತಿ ತೆರೆಯುನ್ಗ ನಿಕ್ಲೆಗೆ ನೆನಪಿತ್ತಂಡ ಎನ್ನ ಫಸ್ಟ್ ದ ವಿಡಿಯೋ ಸಿಂಗಪೂರ್ದ ಬಗ್ಗೆ ಇಂಟ್ರೊಡಕ್ಷನ್ ಕೊರ್ಪುನ ವಿಡಿಯೋಡ್ ಪಂದಿತ್ತೆ ಮುಲ್ಪದ ಟೂರಿಸ್ಟ್ ಸ್ಪಾಟ್ಗ್ ಪೋನಾಗ ಪುರ ಎಂಕ್ ಬರ್ಪುನ ಯೋಚನೆ ಒಂಜೆ ನ್ಯಾಚುರಲ್ ಆದ ನೈಸರ್ಗಿಕವಾದ ಒವ್ವೇ ಸಂಪತ್ತು ಇಜ್ಜಂದೆ ಜನಕುಲೆ ಮಲ್ತದು ಅವೇಕ್ ಈತ್ ಜನ ಪ್ರವಾಸಿಗರನ್ನ ಮುಲ್ಪದ ಟೂರಿಸಂ ಇಲಾಖೆದಾದಂಡ ಅವು ಪ್ರವಾಸೋದ್ಯಮ ಇಲಾಖೆದಾಗ್ಲ ಅಟ್ರಾಕ್ಟ್ ಮಂತೊಂದುಲ್ಲೆರ್ ಅಪಣಾಕ್ಲ್ ಏತ್ ಮಂಡೆ ಖರ್ಚು ಮಲ್ತಿಪ್ಪೊಡು ಪಂದ್ ಇತ್ತೆ ನಮ್ಮ ತೂವೊಂದಿಪ್ಪುನ ಇನಿ ತೂವೊಂದಿಪ್ಪುನ ಜಾಗದ ಪದರ ಗಾರ್ಡನ್ಸ್ ಬೈ ದ ಬೇ ಪಂದ್ ಮುಲ್ಪದ ಪೂರ ಟೂರಿಸ್ಟ್ ಅಟ್ರಾಕ್ಷನ್ಸ್ ಪೂರ ಉಂಡ ಅವೇ ಅಡೆಗ್ ಪೂರ ಕಡೆಕ್ಲ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ ಕನೆಕ್ಟಿವಿಟಿ ಉಂಡು. ಸೊ ಇತ್ತೆ ಈ ಜಾಗಗ್ ಪೋಡಾಂಡ ನಮ್ಮ ಪೂರ ಪೋಪುಂಡು ಪಂದ್ ಅವೆತ ಡೀಟೇಲ್ಸ್ ಎನ್ನ ಸ್ಕ್ರೀನ್ ಪಾಡ್ದೆ ನಮ್ಮ ಟ್ರೈನ್ ಸ್ಟೇಷನ್ ಹಿಡ್ದು ಪಿದೆ ಬನ್ನಗನೆ ಗಾರ್ಡನ್ಸ್ ಬೈ ದ ಬೇಕ್ ಎಂಟ್ರೆನ್ಸ್ ಆದ ಉಂಡು. ಟ್ರೈನ್ ಸ್ಟೇಷನ್ ಪಿದೆ ಎಕ್ಸಿಟ್ ಆದ ಬನ್ನಗನೆ ಆ ಸಾದಿ ತೂನಗನೆ ಖುಷಿ ಆಪುನು ಒಂಜಿ ಶೋಕುದ ಜಾಗಗ್ ಬೈದ ಅಂದ್ ಅಲ್ಪ ತುಲೆ ರಡ್ಡ್ ಸೈಡ್ ಹಿಡ್ದೆಲ ಗ್ಲಾಸಸ್ ದಿತ್ತೆರ್ ಅವೆನ್ ಒಂಜಿ ರೀತಿ ವಾ ಫಾರ್ಮ್ಯಾಟ್ ದಿತ್ತರಂಡ ಒಂಜಿ ಸೈಡ್ ಫೋಟೋ ಇತ್ತನ ಪಿರೊಂಜಿ ಸೈಡ್ ಅವೆತ್ ಬುಕ್ಕ ಒಂಜಿ ಗ್ಲಾಸ್ ಬುಕ್ಕ ಒಂಜಿ ಫೋಟೋ ಆ ಫೋಟೋಲ ಗ್ಲಾಸಸ್ಲ ಸ್ಟ್ರೇಟ್ ಇಜ್ಜ ಒಂಜಿ ಡಯಾಗ್ನಲ್ಲಿ ಆಪೋಸಿಟ್ ಆಂಗಲ್ಡ್ ದಿತ್ತೆರ್ ಅಲ್ಪ ನಮ್ಮ ಫೋಟೋ ದಿತ್ತನ ಭಾರಿ ಶೋಕು ಬರ್ಪುಂಡು ಪೋನಗನೆ ಓ ಶೋಕುದ ಜಾಗಗ್ ಪೋಂದುಲ್ಲ ಪಂದ್ ನಮಗೊಂಜಿ ಖುಷಿ ಮನಸ್ಸಿಗ್ ಖುಷಿ ಆಪುನ ಒಂಜಿ ಉಂದೆಟ್ ತಿಕ್ಕುಂಡು. ಅಲ್ಪ ಇಡ್ದು ಬುಕ್ಕ ಉಲೈಪೋಂಡ ನಮ್ಮ ಅಲ್ಪ ಡೈರೆಕ್ಷನ್ ಪಾಡ್ದೆರ್ ಮೂಲು ಮಸ್ತ್ ಬೇತೆ ಬೇತೆ ಅಟ್ರಾಕ್ಷನ್ಸ್ ಉಂಡು. ಒಂಜಿ ಬತ್ತದ ಹೆರಿಟೇಜ್ ಗಾರ್ಡನ್ ಉಂಡು ಅಲ್ಪ ಏಷ್ಯಾದ ಪೂರ ದೇಶದ ಬಗ್ಗೆ ಉಂಡು. ಅಲ್ಪ ಇಂಡಿಯನ್ ಗಾರ್ಡನ್ ಉಂಡು ನಮ್ಮ ಊರುದ ಒಂದು ಬುಕ್ಕ ಆಲದ ಮರ ಅವು ಪೂರ ಉಂಡು. ಬುಕ್ಕ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಮುಖ್ಯವಾದ ಆನೆ ಬೊಕ್ಕ ಗುಜರಾತ್ ರಾಜಸ್ಥಾನ್ ರಿಪ್ರೆಸೆಂಟ್ ಮಾಡ್ಕೊಳಕ ಉಂಟೆ ಬೊಕ್ಕ ರಂಗೋಲಿದ ಬಗ್ಗೆ ಪಾಡ್ದೆರ್ ರಂಗೋಲಿದ ಬಗ್ಗೆ ಡೀಟೇಲ್ಸ್ ಪಾಡ್ದೆರ್ ರಂಗೋಲಿ ಪಂಡದಾದ ತಮಿಳ್ಡ್ ಮುಲ್ತ ಆಡು ಭಾಷೆ ತಮಿಳ್ ಒಂಜಿ ಪಂದ್ ತಮಿಳ್ಡ್ ಕೋಲಂ ಪನ್ಪು ರಂಗೋಲಿಗ ಅವೆತ ಬಗ್ಗೆ ಡೀಟೇಲ್ಸ್ ಕೋಲಂ ಪಂಡದಾದ ಅವೆತ ವಿಶೇಷತೆದಾದ ಅವು ಬೊಕ್ಕ ನಮ್ಮ ದೇಶದ ಚಿಹ್ನೆ ಸಿಂಹ ಅವುಲ ಉಂಡು ಬೊಕ್ಕ ಬಾರೆದ ದೈ ಇಂಚ ಮಸ್ತ್ ಉಂಡು. ಒಂದು ನಮಕ್ ಎಂಟ್ರೆನ್ಸ್ ಅಲ್ಪನೆ ತೋಜುಂಡು ಪೂರ ಒಂದು ಕರೀದು ಎದುರು ಬನ್ನಾಗ ಜಪಾನ್ ಗಾರ್ಡನ್ ಉಂಡು ಬೊಕ್ಕ ಚೈನೀಸ್ ಗಾರ್ಡನ್ ಉಂಡು ಅಂಚ ಕೆಲವು ಪೂರ ವಿಧ ವಿಧವಾಯಿನ ಗಾರ್ಡನ್ ಫುಲ್ ಪಚ್ಚ ಪಸರೆಡ್ದು ದಿಂಚಿದಿನ ಜಾಗಲವೆನು ವಿಧ ವಿಧವಾದ ಡೆಕೋರೇಷನ್ ಪೂರ ಮಂದೆರ್ ಅಲ್ಪ ತುಲೆ ಬಳ್ಳಿನ ಚಪ್ಪರದ ಲೆಕ್ಕ ಪಾಡ್ದೆರ್ ಒಂದು ಇಂಡಿಯನ್ ಗಾರ್ಡನ್ ಇತ್ತೆ ಕ್ರಾಸ್ ಆತುನ ಒಂದು ಅದು ನನ್ನ ಕ್ರಾಸ್ ಆದ ನಮ್ಮ ಪೋನಾಗ ನಮಕ್ ಎಂಟ್ರೆನ್ಸ್ ತಿಕ್ಕೊಂಡು ಅಲ್ಪ ಒಂದು ಫ್ರೀ ಎಂಟ್ರೆನ್ಸ್ ಮುಲ್ಪ ನಮ್ಮ ಕಾಸ್ಕೋರೋಡ್ ಒಂದಿಜ್ಜಿ ಪೋದು ಸುತ್ತದ ಪುರ ಬರೋಲಿ ಅವೆನ್ ಕರೀದು ಚೂರು ಎದುರು ಪೋಯಿನಾಗ ರಡ್ಡ್ ಮೇನ್ ಅಟ್ರಾಕ್ಷನ್ ಉಂಡು. ಒಂಜಿ ಕ್ಲೌಡ್ ಫಾರೆಸ್ಟ್ ಬೊಕ್ಕೊಂಜಿ ಬತ್ತದ ಫ್ಲವರ್ ಡೋಮ್ ಪಂದ್ ಅವೆಟ್ ರಡ್ಡೆಟ್ಲ ಮೂಜಿ ತಿಂಗೊಳ್ಗೊರ ಪೊಸ ಪೊಸ ಥೀಮ್ ಪಾಡೊಂದಿಪ್ಪೆರ್. ಸೊ ಎಂಕ್ಲ್ ಈ ಸಲ ಪೋನಪ್ಪಗ ಡೈನೋಸರ್ ಜುರಾಸಿಕ್ ಪಾರ್ಕ್ದ ಥೀಮ್ ಇತ್ತಂಡ್ ಬಲ್ಲಿ ನಮ್ಮ ಉಲೈಪೋದ ಅವೆಂತುಕ ಅವೆತ್ ಒಟ್ಟಿಗೆ ನನೊಂಜಿ ಪೇಯ್ಡ್ ಟಿಕೆಟ್ ಕೊರ್ದು ಪೋಡ ನಾವು OCBC ಸ್ಕೈ ವಾಕ್ ಪಂದ್ ಅವು ಅಲ್ಪ ತೋಜೊಂದುಂಡತ ಒಂಜಿ ಲ್ಯಾಂಪ್ ದೆಲೆ ಕವಿತ ಮಿತ್ತು ಪೋದು ನಡಪ್ಲೆಗ್ ಉಪ್ಪುಂಡು ಬಲ್ಲೆ ಪೋದು ಫ್ಲವರ್ ಡೋಮ್ ಬೊಕ್ಕ ಕ್ಲೌಡ್ ಫಾರೆಸ್ಟ್ ತೂದು ಬರ್ಕ ಎಂಕ್ಲ್ ಫಸ್ಟ್ ಫ್ಲವರ್ ಡೋಮ್ ಪೋಯ ಎಂಕ್ ಮಸ್ತ್ ಇಷ್ಟ ನಾವು ಫ್ಲವರ್ ಡೋಮ್ ಪಂಡ ಅಲ್ಪ ವಿಧ ವಿಧದ ಪೂಕುಲಿಪ್ಪುವ ನಮ್ಮ ಇತ್ತೆ
ಲಾಲ್ಬಾಗ್ಡ್ ಫ್ಲವರ್ ಶೋ ಅನ್ನಗಿಂಚಪ್ನಿಜ್ಜಿನ ಕದ್ರಿ ಪಾರ್ಕ್ಡ್ ಫಲಪುಷ್ಪ ಪ್ರದರ್ಶನದ ಪಗ ಬೇತೆ ಬೇತೆ ನಮೂನೆ ನಮೂನೆದ ಪೂಕುಲಿಪ್ಪದ ಅಂಚನೆ ಮುಲ್ಪ ನಮೂನೆ ನಮೂನೆದ ಕಮ್ಮಿಡಲೊಂಜಿ ಒಂಜಿ ಸಾರಡ್ದು ಜಾಸ್ತಿ ವೆರೈಟಿದ ಪೂ ದೈಕುಲು ಪೂರ ಇಪ್ಪುಂಡು ಬೊಕ ಅವು ಒಂಥರ ಟೆಂಪರೇಚರ್ ಕಂಟ್ರೋಲ್ ಪಂಡ ಮಸ್ತ್ ಶೀತಲ ವಾತಾವರಣದ ಲೆಕ್ಕ ಇಪ್ಪುಂಡು. ಸಿಂಗಪೂರ್ಡ್ ಅತ್ತಂದೆ ವಿಶ್ವದ ಪೂರ ಮೂಲೆಡಿಪ್ಪುನ ಬೇತೆ ಬೇತೆ ತೋಟಲೆದ ಪೂಕುಲು ಓ ವಿಶೇಷ ನವೇನಲ್ಪ ಬೆಳೆಸವೆರು ಬಲೆ ನಮ್ಮ ಫ್ಲವರ್ ಡೋಮ್ ದವುಲ ಇಪ್ಪೋದು ಅಲ್ಪ ಇಪ್ಪುನ ಬಣ್ಣ ಬಣ್ಣದ ಪೂಕುಲು ಎಂತದ್ದು ಅವೆದ ಪ್ರಪಂಚಡ್ ತೇಲಿದ ವರ್ಕ ಒಂದು ಕಣ್ಣಗ್ ಹಬ್ಬ ಅಂಚಾದಿ ಅನ್ ಪಾತೆರಡು ಅನ್ನದಾಲೆಜ್ ಸೆಲ್ಫ್ ಎಕ್ಸ್ಪ್ಲನೇಟರಿ ತೂಲೆವು ಏತು ವೆರೈಟಿದ ಪೂನ್ನು ಪೂದ ದೈಕ್ಲೆನ್ ಬೆಳೆಸದೇರು ಅವೆನೊಂಜಿ ಮೇಂಟೈನ್ ಮಂತದ್ದು ಎಂಚ ಜನಕ್ಲಿನ ಅವೇ ಒಂಜಿ ಟೂರಿಸ್ಟ್ ಸ್ಪಾಟ್ ಆದ್ ಮಂತ್ ಜನಕ್ಲಿನ ಇಂಚ ಅಟ್ರಾಕ್ಟ್ ಮಲ್ಪೇರ್ ಪಂದ್ ಒಂದು ಒನ್ ಆಫ್ ದ ಬ್ಯುಸಿಯೆಸ್ಟ್ ಮುಲ್ಪ ಸಿಂಗಪೂರ್ಡ್ ಹಾಟೆಸ್ಟ್ ಟೂರಿಸ್ಟ್ ಸ್ಪಾಟ್ ಅಂದ್ಲ ಪನಲ್ಲಿ ಬಲೆ ನಮ್ಮ ಗಾರ್ಡನ್ಸ್ ಬೈ ದ ಬೇಟ ಫ್ಲವರ್ ಡೋಮ್ ದವುಲ ಇಪ್ಪೋದು ಅಲ್ಪೆಪ್ಪನ ವಿಧ ವಿಧವಾಯಿನ ಪೂತ ದೈಕ್ಲೆನ್ ಅವೆತ ಪೊರ್ಲುನು ತೋದು ಬರ್ಕ ಒಂದು ಫಸ್ಟ್ ಎಂಟ್ರೆನ್ಸ್ ಅಲ್ಪ ಇಪ್ಪು ನಾವು ಈತೆತ್ತು ಕಿನ್ನೆ ಕಿನ್ನೆ ಪೂ ಇಪ್ಪುಂಡು ಮಲ್ಲ ಮಲ್ಲ ಪೂ ಇಪ್ಪುಂಡು ಅವೆನ್ ಪೂರ ಏತು ಶೋಕ್ ಮಂತೆರೇಂಜ್ ಮಂದಿ ತಿರುತ್ತುರ್ಲೆ ಕಣ್ಣನ ಸಂಪು ಮಂತೊನ್ಲೆ ಪೂಕ್ಲೆಂತು ಒಂದು Cannot touch the flowers, Vesa. They will find. They'll find. ವೈಟ್ ಗುಲಾಬಿ ಏತು ಮಲ್ಲ ಆತು ಬೆಳೆಸಿನ ಚಪ್ಪರದೆಲೆ ಕಪ್ಪು ಅಂತ ಪಾಡ್ದೆರ್ ಐಟ್ ಏತು ಪೂ ಇರ್ತುಂಡು ಮಿತ್ತಡ್ ಈ ಗುಲಾಬಿ ಕಲರ್ದ ಮಿತ್ತಡ್ ಈತಿತ್ತು ಮಲ್ಲ ಗುಲಾಬಿ ಐತ ಉಂದುತ್ತುಲೆ ಸೈಡ್ ಉಂಡ ಆ ಗುಲಾಬಿದ ಐತ ಮುಳ್ಳು ಏತು ಮಲ್ಲ ಉಂಡು ಮಲ್ಲ ಗೊಂಚಲುದೆಲೆಕ ಬೆಳೆಸಿನ ನಮ್ಮ ಊರುಡು ಗುಲಾಬಿ ಆತ್ ಮಲ್ಲ ಇಪ್ಪುಜಿ ಒಂದು ಮಿಡಿಲ್ ಈಸ್ಟ್ ದೈಕ್ಲು ಮರಕ್ ಈ ಖರ್ಜೂರದ ಮರಕ್ಕುಲು ಅವೆತ ಒಂಜಿ ಸೆಟಪ್ ಮಂತೆರ್ ಎತ್ ಮಲ್ಲ ಮರ ಒಂದು
ಸಿಟಿದ ಮಧ್ಯಡುಂಡು ಪಂಡನ ಪುರ ಏತ್ ವೆರೈಟಿ ದೈಕ್ಲ ಮುಲ್ಪಡ್ ದಿಂಚ ತಿರ್ತುದು ತುನಗ ತಿರ್ತ ಸೈಟ್ ತೋಜುಂಡು ಇಂಕ್ಲ್ ಪೋಯಿನಪಗ ಜಪಾನ್ ಅದನ್ನ ಸೆಟಪ್ ಮಲ್ತಿರ್ತೆರ್ ಅಲ್ಪ ದೈಕ್ಲ್ ಗುಲಾಬಿದ ವೆರೈಟಿ ಆಫ್ ಗುಲಾಬಿದ ಅಲ್ಪ ಡಿಫ್ರೆಂಟ್ ಮಿಟ್ಟೆಡ್ ಪೂರ ಕೊಂಡವು ಖರ್ಜೂರದ ಫ್ಯಾಮಿಲಿ ದೈಕ್ಲು ಇಷ್ಟ ಏನಪ್ಪು ಒಂಥರ ಬೆಳ್ಳದೆಲೆ ಕಣ್ಣಾಯ್ತು ಗುಲಾಬಿ ಕಲರ್ದಲ್ಲಿ ಒಂಜಿ ಬರ್ಪುಂಡು ಎದುರ್ಕೊಂಡಾಗ ಗಾರ್ಡನ್ ಕೈದ ಬೇತ ಒಂಜಿ ವಿಶೇಷವಾದ ಪಂಡ ಅಲ್ಪ ನಮ್ಮ ದಿತ್ತಿನ ಫೋಟೋ ಪುರ ಆರ್ಟ್ ಶೋಕ್ ಮಸ್ತ್ ಕೊರ್ಲಿತ್ತು ಕೆಲವು ಟೂಲಿಪ್ ಗಾರ್ಡನ್ ಅಂಡ್ ಅವೆತ ಬಗೆ ಬಗೆದ ಟೂಲಿಪ್ಸ್ ಹೆಚ್ಚಾದ ಈಸ್ಟ್ ವೆಸ್ಟರ್ನ್ ಕಂಟ್ರೀಸ್ US ಪುರ ಬೆಳೆದ್ ನಾವು ಅವಿತ ತೂನಗ ಖುಷಿ ಆಪುಂಡು ಮಂಜಲ್ ಗುಲಾಬಿ ಕೆಂಪು ಪೂರ ವೆರೈಟಿ ಇಟ್ಕೊಂಡು ಮೋಸ್ಟ್ಲಿ ಜನವರಿ ಫೆಬ್ರವರಿ ಟೈಮ್ ಎಂಕಲ್ ಪೋದು ಬತ್ತದ ಒಂಜಿ ವಾರಡ್ದು ಬುಕ್ಕ ಜೈಪುರ್ ಥೀಮ್ ಇತ್ತಂಡಿಗೆ ಮುಲ್ಪ ಜೈಪುರ್ ಬುಕ್ಕ ರಾಜಸ್ಥಾನದ ಡೆಕೋರೇಷನ್ಸ್ ಪೂರ ಇತ್ತನೆ ಅವು ಅಲ್ಪ ತೂಜುನ ಪೂರ ಗುಲಾಬಿದ ವೆರೈಟಿ ಓಡೆಡ್ ಇಂಚ ಬೆಳೆತಿರ್ತಲೆ ಗುಲಾಬಿದ ದೈಕ್ಲೆನ ಮೇಂಟೆನೆನ್ಸ್ ಮಸ್ತ್ ಶೋಕ್ ಮಲ್ಪೆರ್ ಒಂಜಿದ ಇಲ್ಲ ನುಂಗುದು ನಪುರ ದಾಲ ತೋಜಿ ಸ್ವಿಟ್ಜರ್ಲೆಂಡ್ ಅವು ಬೊಕ್ಕ ಪೇರ್ದ ಪ್ರಾಡಕ್ಟ್ ಪುರ ಒಂದು ಬೆಲ್ ಫ್ಲವರ್ ಎಣ್ಣೆ ಕಡ್ಪಣ್ಣ ಅವು ಫುಲ್ ಆ ತಿರ್ತು ಪೋರ್ಷನ್ ದಾದ ತೋಚ್ಕೊಂದಿಲ್ಲ ಅವು ಏಪಲ ಚೇಂಜ್ ಆಂದಿಪ್ಪುಂಡು ಈ ಬಟನ್ ಫ್ಲವರ್ಸ್ ಅಂತ ತೋಚ್ಕೊಂದಿಲ್ಲ ಒಂದು ಏಪಲ ರೆಗ್ಯುಲರ್ ಆದ ಇಪ್ಪು ನಾವು ಚೇಂಜ್ ಆಪುಜಿ ವರ್ಷಲ ಸೇಮ್ ಇಪ್ಪುಂಡು ಈ ಪೂತನ ನಡುವೆ ಎಂಕಲ್ನ ಸುಂದರಿ ತೆಲಿಕೆ ಮೋನೆದ ಸುಂದರಿ ಉಂಡಲ ಮಿಗ್ದಿ ನಯನ ಈಗ ಈ ಗಾರ್ಡನ್ಸ್ ಬೈದಬ್ಬೆ ಮಸ್ತ್ ಖುಷಿ ಅಂಡ್ ಫ್ಲವರ್ ಡೋಮ್ ವಿಶೇಷವಾದ ಅಡೆ ಪೋಂಡ ಮನಸ್ಸು ಒಂಥರ ರಿಫ್ರೆಶಿಂಗ್ ಆದಿಪ್ಪುಂಡು ಅಲ್ಪ ಇಪ್ಪುನ ವೆರೈಟಿ ಆಫ್ ಪೂ ಏತು ಬಗೆ ಬಗೆತ ಈತ್ಲ ವೆರೈಟಿ ಪೂ ಆಪಂದ್ ಗುಲಾಬಿ ಆವಡ್ ಮಲ್ಲಿಗೆ ಆವಡ್ ಸೂರ್ಯಕಾಂತಿ ಬಗೆನ ಒಂದು ಕ್ರೋಟನ್ ದೇಕ್ಲ ಉಂಡು ಒಂದು ಒಂಜಿ ಪೂ ಸದಾ ಪುಷ್ಪದ ಲೆಕ್ಕ ಉಂಡು ಮುಲ್ಟಿ ಸದಾ ಪುಷ್ಪ ಸಿಂಗಾಪುರ್ದ ನ್ಯಾಷನಲ್ ಫ್ಲವರ್ ಆರ್ಚಿಡ್ ಅವಲ ಇಪ್ಪುಂಡು ಒಂದು ನೇರಳೆ ಗುಲಾಬಿ ಕಲರ್ದ ಪೂ ಅವಿನ ಆತ ಶೋಕು ಮೇಂಟೈನ್ ಮನ್ಪೇರ್ ಸೊ ಈ ದೈಕುಲು ಪೂರ ವರ್ಷ ಇಡೀ ಇಪ್ಪುವ ಐಟ ಒಂಜಿ ಸೈಡ್ ದ ದೈಕುಲು ಮಾತ್ರ ಎಕ್ಸಿಬಿಷನ್ ಏರಿಯಾ ಅಲ್ಪದ ಒಂದು ಕಾನ್ಸೆಪ್ಟ್ ಏಪಲ ಚೇಂಜ್ ಆಪುಂಡು ಅಂಡ ಏಪ ಪೋನಗಲ ಎಂಕ್ ಈ ಪೂಕ್ಲು ಎಂತುನಗ ಖುಷಿ ಆಪುಂಡು ಅನ್ನಿಡೆ ಕಮ್ಮಿಡಲ ಒಂಜಿ ಐ ನಾಜಿ ಸರಿ ಪೋತೆ ಅಂಡ ಏಪ ಪೋನಗಲ ಒಂಜಿ ಪೊಸ ಲೋಕಗ್ ಪೋಯ್ಲೆಕ್ ಆಪುಂಡು ಪೂತ ದೈಕ್ಲೆ ಎಂತುನಗ ನಮಕ್ ತೋಟಗಾರಿಕೆಡ್ ಇಂಟ್ರೆಸ್ಟ್ ಇತ್ತಂಡ ಒಂದೊಂಥರ ನಮಕ್ ಈ ದೈತ ಒಂಜಿ ಕಟಿಂಗ್ ತಿಕ್ಕಂಡ ನಮ್ಮ ತೋಟ ಎಡ್ಲ ಈ ದೈ ನಡುಲಿ ಬಂದ ಆಸೆ ಬರ್ಪುಂಡ ತಂಚ ಗಾರ್ಡನ್ ತಂದು ಪಾಡ್ದೆರ್ ಅವು ಪೂಟ್ತುನಗ ಚಕೋತ್ರದ ಪರ್ಣದೆಲೆ ಕಟ್ಟೋಜಿಂಡು ಮಸ್ತ್ ಇತ್ತುಂಡು ಐಟೊಂಜಿ 25 ಪರ್ಣಿತ್ತುಂಡು ಮರಟ್ ತಿತ್ತುಮಲ್ಲ ಚಕೋತ್ರದ ಲೆಕ್ಕನೆ ತೋಜೊಂದುಂಡು ನೆಕ್ಸ್ಟ್ ಈ ಪೂ ಮಸ್ತ್ ಫೇವರೇಟ್ ಪೋಂದು ಗೊಂಚಲ್ ಏಪ ಪೋನಗಲ ಆರ್ಟ್ ಪೂ ಇಪ್ಪುಂಡು ಮತ್ತೆ ಮಂಜಾಡ್ ಕೆಲವು ನ್ಯಾಚುರಲ್ ಪೂರ ದಿಕ್ಕೇರು ಇದು ಪೂರ ಒಂದು ಜಾಗದ ಉಲಾಯಿ ನಾವು ಸಿಟಿದ ಮಧ್ಯಡು ಒಂದು ಜಾಗ ಫ್ಲವರ್ ಡೋಮ್ ಬಂದು ಒಂದು 5 ವಿಧದ ಪೂರ ಕಡೆತ ಬೇತೆ ಪೂತದ ಐಕ್ಲೇನ್ ಕಂತದ್ದು ಐನ್ ಮೇಂಟೈನ್ ಮಂತ್ ಮೇನ್ ಟೂರಿಸ್ಟ್ ಅಟ್ರಾಕ್ಷನ್ ಆದ ಮಲ್ಪುನ ಪಂಡ ಎಲ್ಲ ವಿಷಯ ಒಂದು ವರ್ಷ ಇಡೀ ತಗೊಂಡಿಪ್ಕೊಂಡು ಹಿಂದೆ ಕಡ್ತೇನೆ ನಮ್ಮ ಲ್ಯಾಂಟರ್ನ್ ಫ್ಲವರ್ ಐಟೊಂಜಿ ಕಮ್ಮಿಡ ಆಜಿ 7 ವೆರೈಟಿ ಉಂಡು ಇನ್ನು ಪಿರೊಂಜಿ ಅವೈತೆ ವೆರೈಟಿ ಪಿರೌಡ್ ಸಿಂಗಪೂರ್ ಫ್ಲೈಯರ್ ಬ್ಯಾಕ್ಗ್ರೌಂಡ್ ಇತ್ತು ಗುಲಾಬಿದ ತೊಲೆ ಏತು ಶೋಕುಂಡು ಏತು ಮಲ್ಲ ತೈ ಇನ್ನು ಸೇಮ್ ಕಡ್ತೇನೆ ಬೆಲ್ ಫ್ಲವರ್ ನನಗೆ ವೆರೈಟಿ
ವೆರೈಟಿ ಆಗಿ ಈ ಪೂಪಲ್ ಇಟ್ಟು ಪೂತ ಸಾಗರ ಅವು ಹೂವು ವೆರೈಟಿ ಫೇಮಸ್ ಇದೆ. ಕೆಲವು ಪೂತ ಪುದರ್ಲ ಗೊತ್ತಿಕ್ಕೆ ಇವಾಗ ಆರ್ಟ್ ಡೆಲಿಕೇಟ್ ಮುಟ್ಟುಂಡ ಒಂದು ಸೇವಂತಿಗೆ ಪೂರ ಪೋಪುಲ ಅರಳಿದ್ದು ತೆಲಿತೊಂದಿಪ್ಪ ವರ್ಷ ಇಡೀ ಎಲ್ಲ ಸಾಹಸ ಪಡ್ಬೇಕನ್ನೋದು ಏತ್ ಕಲರ್ ಉಂಟು ಸ್ಕ್ರೀನ್ ಏತ್ ಕಲರ್ ಉಂಟು. ಗುಲಾಬಿದ ತೋಟ ಫುಲ್ ವೆರೈಟಿ ಕಮ್ಮಿ 20-25 ಒಂದು ಮಂಗಳದ ಗುಲಾಬಿ ಗುಲಾಬಿದ ದೈಕುಲು ಏತೆತ್ತು ಮಲ್ಲ ಉಂಡು ತುಲೆ ಆಕಾಶದ ಎತ್ತರಕ್ಕೆ ಬೆಳೆದುಂಡು ಮತ್ತು ಮಧ್ಯೆಡ್ ಬೆಲ್ ಆಂಟನ್ ಅವು ಪೂತ ಒಂದು ರೆಗ್ಯುಲರ್ ಆದಿಪ್ಪುನ ಗುಲಾಬಿ ಒಂದು ಕಸಿ ಗುಲಾಬಿ ಒಂದು ಸೆಲ್ಫಿ ಸ್ಪಾಟ್ ಆಕ್ಚುಲಿ ಮುಲ್ಪ ಫೋಟೋ ದೆತ್ತಿನ ಮಸ್ತ್ ಶೋಕು ಬರ್ಕೊಂಡು ಮಿನಿ ಕಿನ್ಯ ಪೂರ್ದು ಪತ್ತದು ಮಲ್ಲ ಮಲ್ಲ ಪೂತ ಮುಟ್ಟ ಆತ್ ಶೋಕು ಸಾರಿ ಅದು ಮಸ್ತ್ ಶೋಕುಂಡು ಮಸ್ತ್ ಸಲ ಪನ್ನೊಂದುಲ್ಲ ಪಂಡ ನಮ್ಮ ಬಾಯಿಡ್ದು ಬತ್ತದ ಪಂಡ ಅಯ್ಯೋ ಒಂದು ಈತು ಪೊರ್ಲು ಉಂಡತ್ತವ ನೆಕ್ಸ್ಟ್ ಅಂದಿಕೊಂಡು ಅಯ್ಯೋ ಒಂದು ಅವೆಡ್ದಿಲ್ಲ ಪೊರ್ಲು ಉಂಡತ್ತವ ಒಂಜೆಡ್ದೊಂಜಿ ಮೀರಿಸನೊಬ್ಬರನ್ನೊಬ್ಬರು ಮೀರಿಸೋದು ಪಂಡ ಒಂಜೆಡ್ದೊಂಜಿ ಮೀರಿಸೋದು ಬಟ್ ನಾವು ಒಂದೇ ಮಸ್ತ್ ಇಷ್ಟ ಒಂಥರ ನೇರಳೆ ಕಲರ್ ದಪ್ಪು ಒಂದು ಓ ಫ್ಯಾಮಿಲಿ ಇಂದ ಗೊತ್ತಿಜಿ ಬಟ್ ಅವು ಪೂತುನಗ ಮಸ್ತ್ ಸೂದಿಂಗ್ ಕಲರ್ ನಾಂಡು ಈ ನೇರಳೆ ಕಲರ್ ದಪ್ಪು ಪುರಂದಲ್ಪ ಪೂರ ಪೂತದ ಐಕ್ಲೆಗ್ಲ ಆಯ್ತಾ ಸೈಂಟಿಫಿಕ್ ಪುದರ್ದಾದ ಕಾಮನ್ ಪುದರ್ದಾದ ಅವು ಅಲ್ಪ ಬೆಳಪು ನಾವಿತ್ತು ಪೂರ ಡೀಟೇಲ್ಸ್ ಪಾಡ್ದೇರು ನಾವೇನು ಜಾಸ್ತಿ ಡೀಟೇಲ್ಸ್ ವರ್ಗು ಈ ಪೂತುಲೆ ಕಿನ್ನೆ ನೇರಳೆ ದಪ್ಪು ಗೋರಂಟಿಗೆ ಪೂವ ಪನಂತು ನಮ್ಮ ಇಲ್ಲಿಪ್ನಾಗ ಇಲ್ಲ ಕೈತಲ್ಲಿ ಇಪ್ಪಿದೆ ಅವತ್ತು ಯಾನಿ ಪೂವರ ಪ್ಲಾಸ್ಟಿಕ್ ಪಂದಿನ್ಯತುನಾಗ ಅವು ಮಸ್ತ್ ಶೋಕುಂಡು ಗೊಂಚಲುದ ಲೆಕ್ಕ ಉಂಡು ಮುಲ್ಪ ಪುರ ನಮ್ಮ ದೈಕಲೆನ್ನು ಮುಟ್ಟರ ಬಲ್ಲಿ ಬುಕ್ಕ ಪಿರೊಂಜಿದಾದ ಪಂಡ ಮಸ್ತ್ ಸ್ಟ್ರಿಕ್ಟ್ ಉಳ್ಳೇರು ಅವೈಕ್ ದೈಕ್ಲೆಗ್ ದಾಲ ಒಂದು ಮಂತುಂಡ ಐಕ್ ಫೈನ್ ಎಲ್ಲ ಪಾಡುವೆರು ಸೊ ನಮ್ಮ ಆಲ್ಮೋಸ್ಟ್ ಕ್ಲೌಡ್ ಫ್ಲವರ್ ಡೋಮ್ದ ಎಂಡ್ಗೆ ಬೈದ ಮುಂದೆತ ನೆಕ್ಸ್ಟ್ ನಮ್ಮ ಕ್ಲೌಡ್ ಫಾರೆಸ್ಟ್ಗೆ ಪೋಂದುಲ್ಲ. ಸೊ ಮುಲ್ಪಲ ಪೂತ ಸಾಗರ ಪೂತ ಹಾಸಿಗೆ ಎಂದೆ ಪನೊಲ್ಲಿ ಮುಂಚಿನ ವೆರೈಟಿ ದಪ್ಪು ಎಂಕಿ ಪೂ ಮಸ್ತ್ ಖುಷಿ ಅಂಡ್ ಒಂಥರ ಲಿಲ್ಲಿ ಫ್ಯಾಮಿಲಿ ತಲಕ ತೋಚುಂಡು ಒಂದು ವೆರೈಟಿ ಆಫ್ ಗುಲಾಬಿ ದೈಕುಲು ದೈಲ ಪಂಡ ಮರ ಅಂದೆ ಪನುಂಡು ಆಯ್ತಾ ಬುಡ ಇತ್ತಿತ್ತು ದಪ್ಪ ಈ ಒಂಜಿ ವೆರೈಟಿ ಗುಲಾಬಿ ಇತ್ತು ಗುಲಾಬಿಯ ಡೈಲಿಯನ್ನ ಗೊತ್ತಿಚ್ಚಿ ಆ ಪೂ ಮಸ್ತ್ ಶೋಕುಂಡು ಸೇಮಂತಿಗೆ ಮಂಜಲ್ದ ಒಪ್ಪು ಒಂದು ಕಾಕ್ಸ್ ಹೌದು ಅದನ್ನ ಪನ್ಪೇದ ತಪ್ಪದಲ್ಲಿ ಗೊತ್ತಿಚ್ಚೆ ಅಂತ ನೆನಪು ಹೊರಲಿಚ್ಚಿ ಇಂಕ್ಲಿಂದ ಆಲ್ಮೋಸ್ಟ್ ಒಪ್ಪಿದೆ ಬರ್ರ ಅನ್ನಗಲ್ ಪೊಂಚಿ ಜಪಾನೀಸ್ ಫ್ಯಾಮಿಲಿ ಇದ್ದಂಗ ಶಾನುಗು ಬಾರಿ ಗುರ್ತಾದ ಅಕ್ಲೊಟ್ಟಿಗೆ ಹೋದು ಪಾತಿರಂತೆ ಅಕ್ಲಿಗೆ ಆಯ ಪಾತಿರ ನಟ್ಟ ಬುಜ್ಜಿ ಬೇಗ ಅಕ್ಲು ಪಾತಿರ ನಟ್ಟ ಜನಲ್ ಅಕ್ಲೊಟ್ಟಿಗೆ ಬಾರಿ ತಿಳ್ತೊಂದು ಪಾತಿರ ಒಂದಿತ್ತು ಬೊಕ್ಕಲ್ ಪಡೆದಪ್ಪಿದೆ ಬರ್ತದೆ ಎಂಕ್ಲ ಕ್ಲೌಡ್ ಫಾರೆಸ್ಟ್ಗೆ ಪೋಯ ಕ್ಲೌಡ್ ಫಾರೆಸ್ಟ್ ದ ಮೇನ್ ಅಟ್ರಾಕ್ಷನ್ ಪಂಡ ಎಂಟ್ರೆನ್ಸ್ ದಲ್ಪ ಒಂಜಿ ಮಲ್ಲ ಜಲಪಾತದ ಲೆಕ್ಕ ಮಂದಿರ ಅವು ಮೇನ್
ಫೋಟೋಗ್ರಫಿ ಸ್ಪಾಟ್ ಅವು ಅಲ್ಪ ಒಂಜಿ 10-15 ನಿಮಿಷ ನಮಕ್ ಎಂಚ ಪೋಪುನಂದೆ ಗೊತ್ತಾವುಜಿ ಅಲ್ಪ ಮಸ್ತ್ ಫೋಟೋ ತಿಪ್ಪೊಲಿ. ಸೊ ಒಂದು ಒಂಜಿ ಮೇನ್ ಅಟ್ರಾಕ್ಷನ್ ಎಂಕುಲು ಪೋಯಿನಪ್ಪಗ ಅಲ್ಪ ಜುರಾಸಿಕ್ ಪಾರ್ಕ್ ಥೀಮ್ ಇತ್ತೆನಂಚ ಅಲ್ಪ ಡೈನೋಸರ್ಸ್ ತೋಜುನಂಚಲೆ ಒಂದು ಏತ ಎತ್ತರ ಆವೆತ ಎಕ್ಸಾಕ್ಟ್ ಎತ್ತರ ಗೊತ್ತಿಜ್ಜೆಂಕ್ ಆತ್ ಎತ್ತರದ ಒಂಜಿ ಮ್ಯಾನ್ ಮೇಡ್ ಫಾಲ್ಸ್ ಉಂಡು. ಮಸ್ತ್ ಚಳಿ ಇಪ್ಪುಂಡು ಮುಲ್ಪ. ಸೊ ಆಡೆ ಪೋನಾಗ ಜಾಕೆಟ್ ಪತೊಂದು ಪೋಪುನು ಬೆಸ್ಟ್. ಬೊಕ ನೀರ್ ರಟ್ಟೊಂದು ಇಪ್ಪುಂಡು ಆಂಡ ಫೋಟೋಸ್ ಸೂಪರ್ಬ್ ಆದ್ ಬರ್ಪುಂಡು. ಜನಕುಲು ಬೇತೆ ಬೇತೆ ಆಂಗಲ್ಡ್ ಫೋಟೋ ಪೂರ ದೆತ್ತೊಂದಿಪ್ಪೆರ್. ಅವೆಡ್ದ್ ಬುಕ್ಕ ಸುತ್ತಲ ಒಂಜಿ ತೇರುದ ಲೆಕ್ಕ ಉಂಡು. ಅಲ್ಪ ಮಿತ್ತರೊಂದು ಪೊನಗ ಕಮ್ಮಿಡ್ಲ ಒಂಜಿ ಸಾರಡ್ದು 1.5 ಸಾರದ್ ಮಿತ್ ದೈಕುಲುಲ್ಲ ಒಂದೆಟ್ ಅವು ಕ್ಲೌಡ್ ಫಾರೆಸ್ಟ್ ಪಂಡ ಒಂಜಿ ಮೋಡದ ಉಲೈ ಒಂಜಿ ಕಾಡುಂದು ಮಂತದೆರ್. ಬೇತೆ ಬೇತೆ ವೆರೈಟಿದ ದೈಕುಲು ಇಪ್ಪುವ ಬೊಕೊಂಜಿ ಶೋ ಇಪ್ಪುಂಡು. ಸೊ ಮೇನ್ ಉಂದು ಬೊಕ ಮಿತ್ತ್ ಅಲ್ಪ ಪೋನಾಗ ಅಲ್ಪ ಒಂಜಿ ಫೋಟೋ ಸ್ಪಾಟ್ ಉಂಡು. ಅಲ್ಪ ಫೋಟೋ ದೆತ್ತನ ಮಸ್ತ್ ಶೋಕ್ ಬರ್ಪುಂಡು. ಮೇನ್ ದಾದ ಪಂಡ ಕ್ಲೌಡ್ ಫಾರೆಸ್ಟ್ ಗೆ ಏಪಲ ಕಾಂಡೆ ಪೋಂಡ ಮಸ್ತ್ ಎಡ್ಡದಾಯ್ ಪಂಡ ಅವು ಲೈಟ್ ಕರೆಕ್ಟ್ ಅದ ಅಲ್ಪ ಮಿತ್ತೊಂಜಿ ಫೋಟೋ ಸ್ಪಾಟ್ ಉಂಡು. ಅಡೆಗ್ ಬೂರ್ನ ಇಡ್ದದು ಮಸ್ತ್ ಫೋಟೋಸ್ ಪೂರ ಮಸ್ತ್ ಶೋಕ್ ಬರ್ಪುಂಡು. ನಮ್ಮ ಮೇನ್ ಟೂರಿಸ್ಟ್ ಅಟ್ರಾಕ್ಷನ್ ಪೋಪುನು ಅಲ್ಪ ಶೋ ದೆಪ್ಪೊಡು ಪಂದ್. ಸೊ ಆ ಫೋಟೋಸ್ ಪೊರ್ಲು ಬರೋಡಣ ಕ್ಲೌಡ್ ಫಾರೆಸ್ಟ್ ಗ್ ಆಯ್ನತ್ ಕಾಂಡೆದ ಟೈಮ್ ಪೋಲೆ ಅಪಗ ಫೋಟೋ ಮಸ್ತ್ ಕ್ಲಾರಿಟಿಡ್ ಬರ್ಪುಂಡು. ಎಂಕ್ಲೆ ನಾ ಕಿನ್ನೆನ್ ಉಂತದು ಕೆಲವು ಪೂರ ಫೋಟೋ ಪೂರ ದೆತ್ತ ಎಂಕ್ಲೆ ಐಡ್ದು ಬುಕ್ಕ ನಡತೊಂದು ಅಣ್ಣ ತಿಪ್ಪುಂಡು. ಸೊ ಅವು ನಮ್ಮ ಚೂರು ರೆಡಿ ಆದ್ ಪೋಡು ಕಂಫರ್ಟೇಬಲ್ ಚಪ್ಪಲ್ ಇಜಿನ ಶೂಸ್ ಪಾಡೊಂದು ಪೋಡು. ಬೆಸ್ಟ್ ಫೋಟೋಗ್ರಫಿ ಏರಿಯಾ ಉಂದು. ಮುಲ್ಪಡ್ ಪಿರವು ಪೋಯ್ಬುಕ ಅಲ್ಪ ಪಿರೊಂಜಿ ದಾದಾಂಡ ಒಂಜಿ ಎಕ್ಸಿಬಿಷನ್ ದೀದಿಪ್ಪೆರ್ ಅಲ್ಪ ಲಿಫ್ಟ್ ದೆತೊಂದು ಪಂಡ ಟಾಪ್ ಫ್ಲೋರ್ ಪೋಪ ಐನ್ ಮುಗಿತುದು ಬತ್ತನ ಉಂದು ದತ್ತೂರ ಅಂದ್ ಪನ್ಪೆರ ಇಕ್ಕ ಪಿರೊಂಜಿ ದಾದನ ಐತ ಕಾಯಿ ಬತ್ತದ ಮಸ್ತ್ ವಿಷಕಾರಿ ಅಂದ್ ಪನ್ಪೆರ್ದ ಅವೆತ ವೆರೈಟಿ. ನಾರ್ಮಲ್ ನಮ್ಮ ಊರುಡು ಬೊಲ್ತು ದೆಪ್ಪುನ ಒಂದು ಪಿಂಕ್ ಕಲರ್ದ ಮುಲ್ಪ ಈ ದೈಕುಲು ಕಮ್ಮಿಡಾಂಡ್ಲ 1,000-1.5 ಜಾಸ್ತಿ ಉನ್ನೊಂದಪ್ಪುನು. ಕ್ಲೌಡ್ ಫಾರೆಸ್ಟ್ ಪಂಡ ಮೋಡದ ಕಾಡಿನ ಮೋಡದಲ್ಲಿರುವ ಕಾಡೊಂದುಲೆನ್ನೆಯಲ್ಲಿ. ಸೊ ಉಂದೆಟ್ಲ ಟೆಂಪರೇಚರ್ ಮೇಂಟೈನ್ ಮಂತದೇನು ವರ್ಷ ಇಡೀ ಆ ಗ್ರೀನರಿನ ಮೇಂಟೈನ್ ಮಂತದ ಟೂರಿಸ್ಟ್ ಅಟ್ರಾಕ್ಟ್ ಮನ್ಪೆರ್. ನಿಕ್ಲೆನ್ನ ಇಂಟ್ರೊಡಕ್ಷನ್ ವಿಡಿಯೋ ತೂದಿತ್ತ ನೈಟ್ ಅನ್ನು ಬಂದಿತ್ತೆ ಎಂಚ ಸ್ವಾಭಾವಿಕವಾದ ಒವ್ವೇ ನೈಸರ್ಗಿಕ ಸಂಪತ್ತಿ ಇಜ್ಜಿನಲ ಮ್ಯಾನ್ ಜನಕುಲು ಕ್ರಿಯೇಟ್ ಮಂತದ್ದು ಅವಿಟ್ ಎಂಚ ಪ್ರವಾಸಿಗರನ್ನ ಅಟ್ರಾಕ್ಟ್ ಮಲ್ಪೊಡು ಪಂದ್ ಸಿಂಗಪೂರ್ದು ಕಲ್ಪೊಡು ನಮ್ಮ ಒಂದು ಒಂಜಿ ಪ್ರೈಮ್ ಎಕ್ಸಾಂಪಲ್. ಸೊ ಸಿಂಗಪೂರ್ದ ಮೇನ್ ರೆವೆನ್ಯೂ ಬತ್ತದ ಟೂರಿಸಂ ಇಡ್ದು ಬರ್ಪುನು. ವೆರೈಟಿ ಆಫ್ ದೈಕುಲು ಮುಲ್ಪ ಹೆಚ್ಚಾದ್ ಕಾಡುದ ದೈಕುಲು ಪುರ ಇಪ್ಪುವ. ಎಲ್ಲಿಯಡ್ದು ಪತ್ತನ ಮಲ್ಲ ಮುಟ ಪಾಚಿಡ್ದು ಪತ್ತನ ಮಲ್ಲ ಮರ ಮುಟ ಪೂರ ತಿಕ್ಕೊಂಡು ಮುಲ್ಪ ಆಯ್ತ. ಮಧ್ಯಾಡ್ ಕೆಲವು ಶಬ್ದ ಪುರ ಇಪ್ಪುಂಡು. ಎದುರುಡು ತುಲಲ್ಪ ಡೈನೋಸರ್ ತೋಜುಂಡು. ಮಲ್ಲ ಡೈನೋಸರ್ ದಿತ್ತೇರ ಒಂದು ಆಯ್ಬುಕ ನೆಕ್ಸ್ಟ್ ಮಿತ್ತೊಂಜಿ ಮಾಳಿಗೆ ಉಂಡು. ಅಲ್ಪ ಪೋದಲ್ಪ ಫೋಟೋ ದೆಪ್ಪುನ ಸ್ಪಾಟ್ ಉಂಡು. ಅಲ್ಪ ಪೋದು ಫೋಟೋ ದೆತ್ತದ ಅಲ್ಪಡ್ದು ತಿರ್ತ್ ಜತೊಂದು ಬರ್ರ ನಮಕ ಕ್ಲೌಡ್ ಒಂಥರ ಸರ್ಕ್ಯುಲರ್ ಆದುಂಡು. ಅವಿತ್ತ ಸ್ಟೆಪ್ಸ್ ಉಂಡು ಅಲ್ಪಡ್ದು ನಿಧಾನಗ್ ಜತ್ತದ ಬತ್ತನಾಂಡ್ ಮಸ್ತ್ ಪೊರ್ತು ನಡಪರ ಉಂಡು. ನೆಲ ಪೋಲಿ ಜಿನ ನಮಕ್ ಪಾರ ನಡಪರ ಬೊಡ್ಚಿನ ಲಿಫ್ಟ್ ದೆತ್ತೊಂದು ತಿರ್ತು ಬರೋಲಿ ಅವಾದ್ ಪಿದೆ ಬನಗಿತ್ತೆ. ಈ ಸಲ ಎಂಕಲ್ ಪೋನಾಗ ಜುರಾಸಿಕ್ ಪಾರ್ಕ್ ಥೀಮ್ ಇತ್ನೆಂಟದ್ದು. ಜುರಾಸಿಕ್ ಪಾರ್ಕ್ ದ ಬಗ್ಗೆ ದಾದಾಂಡ ಒಂಜಿ ಇನ್ಫಾರ್ಮೇಟಿವ್ ವಿಡಿಯೋ ಇಜ್ಜಿಂಡ ಒಂಜಿ ಶೋ ಇಪ್ಪುಂಡು. ಅವು ಲಾಸ್ಟ್ಗೆ ತೋಜ್ಪವೆ. ಅಲ್ಪ ಪೋಯಿ ಬುಕ್ಕ ನಮ್ಮ ಪಿದೈ ಬತ್ತಿನ ನಮ್ಮ ಕ್ಲೌಡ್ ಫಾರೆಸ್ಟ್ ದ ಟ್ರಿಪ್ ಮುಗಿಂಡು. ಸೊ ಒಂದು ಕ್ಲೌಡ್ ಫಾರೆಸ್ಟ್ ಇಂಚಿ ಪಿದೈಡ್ ಬನ್ನಾಗ ನೆಕ್ಸ್ಟ್ ಇತ್ತ ನಮ್ಮ ಶೋ ತಡೆ ಪೋಂದುಲ್ಲ. ಸೊ ಒಂದು ನಡತ ಒಂದು ಬನ್ನಾಗ ತೋಜುನ ಕೆಲವು ವಿಜುವಲ್ ಅವೆ ನೆನ್ಕ್ಲೆಗೋಸ್ಕರ ಪಾಡೊಂದುಲ್ಲ ತುಲ್ಲೆ.
ಇಡೆ ಪೋದು ಕ್ಲೌಡ್ ಫಾರೆಸ್ಟ್ ಬೊಕ್ಕ ಫ್ಲವರ್ ಡೊಂಪಾರ ಕಮ್ಮಿಡಾಂಡ್ಲ ಒಂಜಿ ಮೂಜಿ ಗಂಟೆ ಬೋರ್ಡ್ ಹಾಕೊಂಡು ಆತ್ ವೆರೈಟಿ ದೈಕುಲು ಪೋಕುಲು ಪೂರ ಉಂಡು. ಸೊ ಲಿಫ್ಟ್ ದಿತ್ತ ನಮ್ಮ ಟಾಪ್ ಫ್ಲೋರ್ ಪೋಂದುಲ್ಲ. ಏತ್ ಫೋಟೋ ಬೋಂಡು ಆತ್ ಫೋಟೋ ಕ್ಲಿಕ್ ಮಾಡ್ಕೊಳ್ಳಿ. ಮುಲ್ಪಡ್ದು ಸಿಟಿ ಏರಿಯಾ ನಮಕ್ ಶೋಕ್ ತೋಜುಂಡು. ಸಿಟಿ ಏರಿಯಾಡಿನ ಆಫೀಸಸ್ ಪೂರ ಶೋಕ್ ತೋಜುಂಡು. ಓಕೆ Well, thank you. Here at Jurassic World, we got some of the best dinosaur handlers on the planet, so y'all in very safe hands, okay? As you make your way here, you would have met few of the other raptors we have here in the previous room. Can anyone name me the raptors you saw before? Charlie? There's two more. Echo, and one more. Delta, yes, Charlie, Delta, and Echo. And it sounds to me like our last raptor is now making her way back to the enclosure. Do you know who that last raptor is? Yes, you're all correct. For those who don't know, there's a big clue over there. It is Blue. Blue is the oldest and the smartest of her pack. We're about to repuzzle her, but before we do that, I just want to ask all of you, do you want to meet Blue? Okay, before I bring her out, people in the back, take a couple steps forward. Don't be shy, alright? Come closer for a better view. Okay. Alright, before I bring her out, we do have a couple of rules for you guys to follow for your own safety. First of all, don't go past the barricades, don't go under them. Please do not hold on to the barricades as well, so take a step back, alright? And last but not least, the most important rule, no flash photography. Okay, Blue is very sensitive to light, so please switch off your flash and take photos or videos of her. Okay, we're all really good. I'm going to ask one more time. I want you guys to go louder than before. One more time, do you want to meet Blue? Alright, okay, without further ado then, ladies and gents, boys and girls, we have Blue! Hey, Blue, stand down, stand down. Blue, eyes on me, eyes on me. Okay, good girl, Blue. Sorry, please don't flash, thank you so much. It's okay, Blue, eyes on me, eyes on me. Everyone, please meet Blue. Blue is as sharp as she is fast, but don't worry because she is also very well trained. And let me just show you how well trained she is right now. Okay, like we practice, Blue, eyes on me. Okay, as you can see, Blue is a highly intelligent animal, so she knows how to follow my hand as I move from side to side. Okay, Blue, steady girl. Alright, good job, Blue, good girl. Okay, now that you've seen how well trained Blue is, I just need one brave volunteer to come on in and try what I just did. Your hand came up first, so you were coming in, alright? Stay behind the line, don't go past it. So try just one, okay? Okay, I want you to come over here and stand right here in the middle. Hey. Alright, take one more step to your right. You're good. Now, put out one hand in front of Blue. Can you shout as loud as possible? Can you say eyes on me, Blue?
Alright, you got her attention. Now slowly, like what I did before, move to the right. Take side steps, keep your hands stretched out and pointed at blue. Alright, keep going and stop. Now move to the left. Alright, keep going. Okay, and stop. Now put your hand down. Give him a round of applause for our brave Raptor trainer over here. Thank you so much. Alright. Now that we have Blue's attention, is a perfect time for you to take your final photos or your videos of Blue. So please feel free to do so. Just remember, no flash photography, alright? No flash photography. Hey, Blue, hey. Okay, this doesn't sound good. I think Blue's a little bit agitated. I gotta send him back. Hey, Blue, stand down, stand down, stand down. Back it up, Blue, back it up. Woo. Alright, now that Blue is secure, the park can go back online. ಡೈನೋಸರ್ದ ಶೋ ತೂದು ಎಂಕಲ್ ಪಿದಾಯಿ ಬತ್ತ ಬನ್ನಾಗ ಮುಲ್ಪ ಸಾದಿಡ್ ಮಿಡ್ ಆಟಮ್ ಫೆಸ್ಟಿವಲ್ ಲೆಕ್ಕಡ್ ಲ್ಯಾಂಟನ್ ಪೂರ ಪಾಡ್ದಿತ್ತಿರು ಅವೇತ ವೀವ್ ಎಂಜಾಯ್ಮೆಂಟ್ ಒಂದು ಖುಷಿ ಟಿಲ್ಲಡೆ ಬೆತ್ತ ನಡತ್ ಫುಲ್ ಸಾಕಾದ ಟಯರ್ಡ್ ಆದಿತ್ತಂಡು ಸೊ ಒಂದು ನಮ್ಮ ಗಾರ್ಡನ್ಸ್ ಬೈದ ಬೇತ ಒಂಜಿ ಎಲ್ಲಿಯ ಟ್ರಿಪ್ದ ವ್ಲಾಗ್ ನಿಕ್ಲೆಗೋಸ್ಕರ ಪಾಡ್ದಿಲ್ಲ ನೆಕ್ಸ್ಟ್ ದ ವಿಡಿಯೋಡ್ ತಿಕ್ಕಗ ಸೊಲ್ಮೆಲು